ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ನಾನು ಬೈಕಿಗೆ ಪೋಯಿರ್ಪಿದ್ದೆ ಅಕ್ಕನ. ಸೊ ಒಂದಕ್ಕಿದ ರೆಡಿ ಆಯ್ತು. ಬೈಕಿಗೆ ಪೋಂದಿಲ್ಲ ಬಸ್ ಇಟ್ಟು ಬೈಕೆದಿಲ್ಲ ಬೈಕಿಗೆ ಕೋರಿ ಬುಡ್ಪುನ ಒಂಜಿ ಕ್ರಮ ಉಂಡತೆ ಅಂಚ ಕಾಂಡೆ ಕೋರಿ ಬುಡ್ಪುನ ಒಂಜಿ ಕ್ರಮ ಆವೊಂದುಂಡು. ಮತ್ತೆ ಅಕ್ಕಗೂ ಬೈಕ್ಗೆ ಬಳಸೋದುಂಡು. ಫಸ್ಟಿಗೆ ಕೋರಿ ಬಳಸೋದು ಮತ್ತು ಫ್ರೂಟ್ಸ್ ಬಳಸೋದು. ನೆಕ್ಸ್ಟ್ ವೀಡಿಯೋ ತೋಜಾವೆ. ಇಂಥ ವೀಡಿಯೋ ಇಷ್ಟನ ಒಂದು ಲೈಕ್ ಮಾಡ್ಕೊಳ್ಳಿ. ಬಳಸೋದು ಮಾತಾಂಡು ಬಂದಿನಲ್ಲಿ ಇತ್ತೆ ಮತ್ತು ಸ್ವೀಟ್ ಅಲ್ಲಿಗೆ ತಿಳ್ಕೊಂಡು ಫೋಟೋಶೂಟ್ ಆವೊಂದು ಮತ್ತು ಫ್ಯಾಮಿಲಿ ಮೆಂಬರ್ಸ್ ನಕಲು ಭವ್ಯ ಇಡೇ ತೂಲ ಮಾರಿದವರ ಇತ್ತೆಯಾನ್ ಬಾಯಿಗೆ ಕೊರೊಂದಿಲ್ಲ.
ಲಿಪ್ಸ್ಟಿಕ್ ಹಾಕಿದ್ದೀನಿ ಅಂದ್ರೆ ಎನ್ನ ಬಾಲೆ ಬುಲ್ತೊಂತಲು ರಶ್ಲ ಬೊಕ್ಕ ಶೆಕೆ ಅದು ಆಂಟಿನ ಕೈಟುಲ್ಲಲ್ ಮಾನ್ವಿ ಅಮ್ಮಲ ಪ್ರಣಾಮುಲ ಇತ್ತೆ ಬೈಕ್ ಹೊರೊಂದುಲ್ಲೆರ್ ಇಂದು ಅಕ್ಕನ ಮಾಮಿ ಜಾನು ಕೊರೊಂದುಲ್ಲ ಲಾಲ ಆಂಟಿಗ್ ಇಂದು ವಾರ್ನ ಹಸ್ಬೆಂಡ್ ಇಂದು ಎಂಕಲ್ನ ಅಪ್ಪೆ इधर तो ले गया ಇತ್ತೆ ಸ್ವೀಟ್ ಫ್ರೂಟ್ಸ್ ಮತ್ತು ಬೆಳೆಸ್ತಾಂಡು ಇತ್ತೆ ಅಕ್ಕ ವನಸ್ಮ ಅಂತ ಒಂದುಲ್ಲೇರು ಅಕ್ಕ ವನಸ್ಮ ಅಂತ ಅಂತೀರು ಇಟ್ಲೆ ಹಾಯ್ ಪಂಡೇರು ಅಕ್ಕನಕ್ಕಲು ಒಂದು ಮಾತಕ್ಕತ್ತದು ಮೂಜ ಅಕ್ಕನಕ್ಕಲು ಒಂದು ಭವ್ಯ ವನಸ್ ಮಂತೊಂದುಲ್ಲೆ ಎನ್ನ ಓಕೆ ಫ್ರೆಂಡ್ಸ್ ಇನ್ನಿತ್ತ ಬಯಕೆದ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಓಕೆ ಬಾಯ್.